ತೋಟಡುಲ್ಲ ನವಿಲು ಇಲ್ಲ ಕಾಯ್ತಡೆ ಟರ್ಪ ನವಿಲಿಂಗ್ ಲಡ್ಡುಲ್ಲ ಏಪ వీడియోని ప్రతిక్కొందిచ్చ నవిలులు రెడ్ బైద ಅಪ್ಪೆಲಮ್ಮ ಗಲ್ಲ ನಂದು ಹಲೋ ಎಂಚುಲರ್ ಮಾತೆಲ್ಲ ಹುಷಾರ್ಲೊಂದಿನ ಮಸ್ತ್ ಹುಷಾರ ಮಸ್ತ್ ದೊಂಬ ಒಂದುಂಡು ಬರ್ಸಿಜ್ ಮಸ್ತ್ ದೊಂಬ ಕುಂಟು ಪೂರ ಅರ್ಧ ಬಾರ್ದ ಆಂಡು ಲಾಯ್ಕ್ ದೊಂಬ ಕಾಯೊಂದುಂಡು ಪೂತ ಗಿಡ ಪೂರ ಕಶಿ ಮಲ್ದೆ ಪೂರ ಕಶಿ ಆತುಂಡು ಪೂತ ಗಿಡ ಚಿನ್ನ ಬಾಲೆದೊಟ್ಟಿಗೆ ವೀಡಿಯೋ ಬಾಲೆ ದಾದ ಮತ್ತು ಮರ್ದು ಕೊರ್ಪೆ ಐತ ಬಗ್ಗೆ ಬಗ್ಗೆ ಬಾಲೆದೊಟ್ಟು ಎಂಚ ದಿನ ಇಪ್ಪುನೆನ್ನ ಐತೆ ನಂಜಿ ವೀಡಿಯೋ ನಿಕ್ಲೆಗಿನಿ ಬಾಲೆ ದಾದ ಪೂರ ಮರ್ದು ಕೊರ್ಪೆಂಡು ತೂಕ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು ಅಂತ ಜಪೊಂದುಲ್ಲೆ ಒಂದು ಪಿನಾರಿ ಬಜ ಒಂದು ತಿಮರದ ಕಂಡೆಡು ಅರೆಪ್ಪುಡು ತಿಮರದ ಕಂಡೆಜ್ಜಿನ ದಾಲನ್ ಪರಾಪುಜಿ ಕಾಲಿಂಚನ ಅರೆತ್ಲ ಕೊರೊಲಿ ಇದೆಲ್ಲ ತುಂಡು ನೀರುಳ್ಳಿ ತಂದೆ ಅಂಚನೆ ಶುಂಠಿ ತಂದೆ ಅಂಚನೆ ಕರಿಯ ತುಳಸಿ ಕೊಂಚಿ ಚಿನ್ನದ ಮಾತ್ರೆ ಈತು ಪಾಡ್ದು ಗುದ್ದುದು ರೆಸದೆತ್ತು 10 ರೂಪಾಯಿನು ಒಂದು ಬೊಕ್ಕ ಪಾಡ್ನು ಒಂದು ಈತು ಬಗ್ಗೆ ಗುದ್ದುದು ರೆಸದೆತ್ತು 100 ರೂಪಾಯಿ ನಿಮಗೆ ಬಾಲ್ಯದನೆ ವೀಡಿಯೋ ಬಾಲ್ಯ ದಾದಪುರ ಮರ್ದು ಕೊರಪೆ ನಿನ್ನ ಆದಿತ್ಯವಾರತೆ ಗಂಟೆಲ್ಲ 7:30 ಒಂದು ಬತ್ತುಂಡು ಒಂದು ದಾಯಿ ನೀರುಳ್ಳಿ ಪಾಂಡ ಬಂಡ ನಿಕ್ಲೆ ಕೆಲಕ್ಲೆ ಗೊತ್ತಿಪ್ಪರೆ ಇಚ್ಚಿ ತಾಯಿ ಗೊತ್ತುಂಡೆ ಅವು ಶುಂಠಿ ಪುರ ಪಾಂಡು ಕಪ್ಪ ನೀರಾದ ಪಾರ ಜೋಕ್ಲು ಎಲ್ಲ ಕಪ್ಪ ಇತ್ತಂಡ ನೀರಾದ ಪೋಪುಂಡು ఒక చిన్న మస్తు చిన్నడు జోకులు ఆట కట్టొంದು బుల్తొంది ఇప్పతి ఐక నీరుಳ್ಳಿ ಪುರ ಪಾಡ್ನಗೆ ಮಾಮಿ ಪುಣಿಂತ ನೀರುಳ್ಳಿ ಪಾಡ್ಲ ಅಂದು ಚಿನ್ನ ಬಲ ಆದಿಪ್ಪನತೆ ಎನ್ನ ಮಗಕ್ಲ ಫಸ್ಟ್ ಅಂಚನೆ ಇತ್ತುಂಡು ಬುಲಿಪುರ ಪುರ ಮಸ್ತ್ ಇತ್ತುಂಡು ಐಕ ನೀರುಳ್ಳಿ ಪಾಡ್ದಿತ್ತ ಕೊರೊಂದುಲ್ಲೆ ಅಂಚ ತಾತ ಅಟೆಜ್ಜಿ ನಿಕ್ಲ ಅಂಚನೆ ಇತ್ತುಂಡ ಜೋಕುಲು ಆಟ ಕಟ್ಟನ ಜಾಸ್ತಿ ಇತ್ತು ಚಿನ್ನೆಡು ಇಂಚನೆ ಮಲ್ತು ಮಲ್ತು ಡೈಲಿ ಇಂಚನೆ ಮಲ್ತು ಕೊರ್ಪುಂಡು ನನ್ನ ಬಾಲೆಗೆ ಎನ್ನ ಮಗಕ್ಕಿನಿ ದಾದ ಮತ್ತು ಕುರ್ಪೆಂದು ದಿತ್ತರದ ಫುಲ್ಲು ವೀಡಿಯೋ ಆಯನ ನೀನು ಬರ್ಪುಂಡು ವೀಡಿಯೋ ಮಲ್ತದೆ ಗುದ್ದಿದ ಕಿಂಚ ಮಾತ್ರ ಬಂಡು ಐಟೆ ಕಲರ್ಡು ಇದು ಬಜ ಒಂದು ಕಲರ್ಡಿ ಬೊಕ್ಕ ಕೊರ್ನಾಂಡು ಗೊತ್ತಿಜ್ಜಿ ಆದಿತ್ಯವ್ರಂಜಿ ಬುಳಿಪ್ಪಿ ಮದ್ದು ಕೊರ್ನಾಗ ಅಂಚನೆ ಪೇರ್ಗೆ ತಂದೆ ಚೂರು ಬೈಯಾಡು ಅವು ಐತೆ ಫ್ರಿಜ್ ಹಿಡಿದು ಐಸ್ ತುಂಡುದಾಕ ಆತುಂಡು ಆ ಬೇಯ್ನಾಗ ಬಂತೆ ಸ್ವಲ್ಪ ಸರಿ ಹಾಕೊಂಡು ಮಸ್ತ್ ಮೋಡ ಉಂಡು ಬರ್ಸ ಹರ್ಕೊಂಡು ಬೊಲ್ಪುಗಿ ಏರ್ಪಾಡ್ತಾನೆ ಈ ಕಲರ್ ಬರ್ತೀನಿ ನಿಕ್ಲ ಇಂಚನೆ ಜೋಕ್ಲೆ ಮಲ್ತು ಪೊರ್ಲು ಎಡ್ಡೆ ಕಣ್ಣೀರು ನದಿತೆ ವರತೆ ಪೂರ ಮರ್ದು ಆ ಸೊಪ್ಪುಡು ಪೋದು ಇಪ್ಪುನು ಪನ್ಪೇರು ದುಂಬದಕ್ಕೂ ಇನ್ನಿ ಬಾಲ್ಯದನೆ ವೀಡಿಯೋ ಅದು ಬಾಲ್ಯಗೀನ ಮತ್ತು ಆದಿತ್ಯ ಅವರ ಮರ್ದು ಕೊರ್ಪೆ ಐತನೆ ವೀಡಿಯೋ ನಿಕ್ಲ ಹೆಲ್ಪ್ ಆಪುಂಡು ವೀಡಿಯೋನಿ ಒಂದು ಕುಂಟಾಲ್ದ ಕೊಡಿ ಒಂದು ರೆಂಜಿದ ಕೊಡಿ ಒಂದು ಪೇರಂಗಾಯ್ದ ಕೊಡಿ ಪೇರಂಗಾಯ ಪೇರಲ್ಲ ಪನ್ಪೇರು ಒಂಜಂಜಿ ಬುದ ಪನ್ಪೇರು ಕೆಪ್ಪುಲ್ದ ಕೊಡಿ ಪೂರ ಎರಡು ಮುಜ್ಜಿ ದೆತ್ತೊಂದೇನು ಒಂದು ಲಾಯ್ಕ್ ದೆಕ್ಕದು ಕ್ಲೀನ್ ಮಲ್ತು ಬೆಚ್ಚ ನೀಡು ಬೇಯ್ಪಬೆ ಐದಕ್ಕ ಪೇರುಲ
ಬೆಚ್ಚ ನೀರು ಒಟ್ಟು ಕೂಡ ಕೊದ್ದಿಯದು ಬಾಟ್ಲಿ ಪಾಡು ಹೊತ್ತು ಮಂಡಕ್ಕೆಲ್ಲ ಜೋಕು ಕಣ್ಣೀರತ್ತ ಕಣ್ಣೀರನ್ನು ಪರಂದೆ ಕುಲ್ಲು ಬಾ ಯಾಕಿಂಚ ಐಡಿಯಾ ಮಲ್ತೀನಿ ನಾನು ಕಂಚಿನಿ ಪಪ್ಪಾಯಿ ಪಪ್ಪಾಯಿಲ ಕೊರ್ಪೆಂದು ಬಂಡ ಇಲ್ಲದನ್ನಿ ಮುಖ ಅಂಗಡಿ ಕೊಂಡದ್ದು ನತ್ತು ಪಪ್ಪಾಯಿ ಜೋಕ್ಲಿನ ಬುದ್ಧಿ ಚುರುಕು ಬರ್ಪುಂಡು ಅನ್ಪೇರು ಮತ್ತು ಪಪ್ಪಾಯಿ ಕೊಂಡ ಇಂಡಿಗ್ಲಿನ ಇರುಪರು ಬಜ್ಜಿ ಪಂಜಿ ಕೊರ್ಪುಂಡು ತೊಂದರೆ ಇಜ್ಜಿ ಎಫೆಕ್ಟ್ ಅಲ್ಲ ಇಜ್ಜತಿ ಪಪ್ಪಾಯಿಡು ಏರಗ್ಲ ತಿನ್ನೋಲಿ ಅಂತ ಪಪ್ಪಾಯಿ ಅದು ಬಂಜಿನಾಗ್ಲಿಕ್ಕೆ ತಿಂಟ್ರೆ ಬಲ್ಲಿಗೆ ಪಪ್ಪಾಯಿ ಬಕ್ಕ ಪಿದ್ದಿದಾಯಿಂದಕ್ಕೆ ಸಿಜರಿಂಗ್ ಬರಾಯಿಂದಕ್ಕ ನಾರ್ಮಲ್ ಆಡು ಉಲಾಡು ಪಿದ್ದಿದಾಯಿಂದಕ್ಕ ತಿಂಟ್ರೆ ಬಲ್ಲಿಗೆ ಒಂದು ಸಮಯ ಬಾಲೆ ಮಲ್ಲಾನೆಟ ಮುಖ ಕುಂದು ಬೊಲ್ದು ನೆತ್ತೇರು ಕಡಿಮೆ ಪನ್ಪರದೆ ಬೊಲ್ ಅಪ್ಪ ಡೆಂಗು ಜ್ವರ ತಪ್ಪಾಗ ಕರ್ಕೊಂಡು ಇತ್ತಿರು ಪಪ್ಪಾಯಿ ತಿಂದು ನೆಡ್ಡೆಂದು ಪಪ್ಪಾಯಿ ಮಸ್ತ್ ಜನ ಇಲ್ಲಕ್ಕೆ ಏನೊಂದು ಬರುತ್ತೀರು ಪಪ್ಪಾಯಿ ಉಂಡ ಅಂದು ಏನು ತಿನ್ನಲಾಡು ಮಸ್ತ್ ಪಪ್ಪಾಯಿ ಇತ್ತುಂಡ ವೇಸ್ಟ್ ಮಾಡ್ಪಿಚ್ಚು ಇಂಚನೆ ಇಂಚೆ ತಿಂದು ಜಂಡ ಬಾಲಿಗೆ ಜ್ಯೂಸ್ ಮಲ್ತು ಬರುಪೆ ಏ ಓಡ್ಬೇಕು ಉಲ್ಲ ಪೂಜೆ ಟೀ ತಿಂಡ ಬುಲಿಪ್ಪಿ ನಾನು ಅವಸ್ಥೆ ತುಲ್ಲಿ ಪಕ್ಕಿನ ರಡ್ಡು ತುಂಡು ಮಲ್ ತೀತ ತಂಬ ಬಾಬು ಮಲ್ತೀನಿ ಬಾಬಾ ರಡ್ ಬಿಸ್ಲೈ ಮಲ್ತೀನಿ ಈಗ ಬೇನ ಪೂಜಾ ತುಲಿ ಚಿಂಟಿ ತುಲ್ರಿ ಬಾಬಾ ಟೀ ತುಲ್ಲಂದ್ಲ ಸ್ವೀಟ್ ಮಲ್ತಂದ್ಲಿರ ತುಲ ಸ್ವೀಟ್ ಮಲ್ತಂದ್ಲಿರ ತುಲ ದಾದಮ್ಮೆ ನಿನ್ನ ಅವಸ್ಥೆ ಪೂರನ್ನ ಗೊಬ್ಬನ ಪೂರ ಹಾಲು ಮಂತ್ ಬಾಡಿಯತ್ತ ಅಬ್ಬನೊಟ್ಟು ವಿಡಿಯೋ ಹಾಯ್ ಮಲ್ತಲೆ ಅಬ್ಬು ಓಯ್ ಎನ್ನನೇ ವಿಡಿಯೋ ಒಂದು ಅಂದು ಮರ್ದ ಬನ್ನಾಗ ಬುಲ್ದೆ ಬನ್ನಿ ಮರ್ದ ಬನ್ನ ಪರ್ನಾಗ ಬುಲ್ದೆ ಬನ್ನಿ ಮೋಡ ಉಂಡು ಒಂದು ದಂಬುಕಾಯಿ ಉಂಡು ಮಸ್ತ್ ದಂಬುಕಾಯಿ ಉಂಡು ಏನಂದು ಗೊತ್ತಾಗ್ಬಿಚ್ಚಿ ಪೆರಂಗಲಕಾಯಿ ಕೊಯ್ಯೊಂದು ಬತ್ತಾನು ಕಷಿತ ಕಾಟತ್ ಒಂಜಿ 4 kg ಉಂಡು ಅದು ಮಸ್ತ್ ದುಣ್ಣು ಉಂಟು ಇಲ್ಲದ ನೆಂಗ್ಲ ಅಂಡ ಒಂದು ಕಣಲಾಕಿದ್ದಾಯ್ತು ಒಂದು ಇನ್ನೊಂದು ಪ್ರಪನಿಕ್ ಅದು ಕೊಡಿ ಇದತ್ತು ಕೊಲ್ಪತ್ತೆ ನಮ್ಮ ನಡೋಡು ನಂಡ ಒಂದು ವರ್ಷ ಮುಟ್ಟ ಸಾರಿ ಒಂದು ವರ್ಷ ನಂಗೆ ಆಪನ ಕಣಲಾಕಾಯಿ ನೆಂಕ್ಲು ಬಂಡ ಕಟ್ ಮಲ್ತು ಅಲ್ಪ ದೀತು ಅಲ್ಪ ಚಿಗ್ರದು ಇದ್ದದ್ದು KG ಒಂಜಿಲ ಕಕ್ಕಿಯಲ್ಲಿ ದೀಪುಜ ತುಯ್ಯನು ಪೂರ ಅರ್ಧ ನಾನು ತಿನ್ಪ ಪರಂದಲಾಕನೆ ಇಪ್ಪ ಬಸ್ಸ ಬುಡ್ದು ಒಂಥರ ಪುಳಿ ಉಂಡು ಜ್ಯೂಸ್ ಮಲ್ಪನ ಲಾಯ್ಕಪ್ಪ ಮಗೇಲೆನ್ನ ಜೀತಿ ಮರ್ದು ಪೂರಿನಿ ಕೊಡ್ದಾಂಡಿ ನಡಿತೇವರತ ಪೂರ ಮರ್ದು ಕೊಡ್ದಾಂಡು ಮರ್ದು ಪರ್ರಾಡಗೆ ಏನು ಜೆ ಬುಲಿಪುನ ನಿಕ್ಲ ಜೊಕ್ಲ ಅನ್ಸಿನ ಮಲ್ಪನ ಕಮ್ಮಿಟ್ಟು ತಿರಿಪಲ್ಲ ಇಂಕ್ಲ ದಾದ ಸಂಡೆ ಸ್ಪೆಷಲ್ ಮಲ್ತಾರೆ ಇಲ್ಲಡು ಕಟ್ ಮಲ್ಪ ಚೂರಿ ಎತ್ತೊಂಡೆ ಎಂಚುಂಡು ಟೇಸ್ಟ್ ಮಲ್ಪ ತೋನಾಗ ಕಲ್ದಾರ್ ಶೋಪುಂಡು ಪುಳಿ ಉಂಡೈ ನಂಗೆ ಗೊತ್ತಿಜ್ಜಿ ಒಂಚೂರು ಕಟ್ ಮಲ್ತು ಹೆಂಚು ಇಂಥ ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಹೆಂಚು ಟೇಸ್ಟ್ ಮಾಡ್ಕೊಂಡು ಚಿಪ್ಪೆಂಡು ಪೆರಂಗಲಕಾಯಿ ಪನ್ಪೆರು ಪೈನಾಪಲ್ ಪನ್ಪೆರು ತುಳುಟು ಪೆರಂಗಲಕಾಯಿಂದ ಪನ್ಪೆರು
ನನ್ನ ಮಗಕ್ಕೆ ಮಸ್ತ್ ಇಷ್ಟ ಬೆಂಡೆಕಾಯಿ ಬಂಡ. ಜೊತೆ ಲಕ್ಕು ದಿಪ್ಪೆ ಲಕ್ಕು ದಂಡಗಾಗಿ ದಾದಂಡೆಲ್ಲ ಕೊರುಡು ಅಪ್ಪ ಕಟ್ ಮಲ್ತಿದ್ದು ಇನ್ನು ಖುಷಿ ಅಪ್ಪನಾಗ ಕಟ್ ಮಲ್ತಿಪ್ಪೆ ಲಕ್ಕನಾಗ ಕುಲೊಂದು ಬಿಡ್ರ ಖಾರ ಕುಜ್ಜಿ ಮಸ್ತ್ ಪಜ್ಜಿರು ಒಯ್ದನು ಬರ್ಸ ಬತ್ತು ಜಾಲ್ಡು ನನ್ನ ಮಿಷನ್ ಪಾಡ ಜಾಲ್ಡು ಜಿದಪ್ಪರ ಇನ್ನು ಬಲೆ ಬಾಬಾ ಇಂಚು ಬಲೆ ಗಾಡಿ ಬಿಡೊಂದು ಬಲೆ ಬಲೆ ಅಪ್ಪ ಮಸ್ತ್ ಮೋಡ ಆತದು ಬಸ್ಸ ಬರ್ಪನದು ಭಾರಿ ಮುಗ್ಗಲ್ಲುಂಡು ಬಲೆ ಬಲೆ ಇಂಚು ಬಲೆ ಬಯ್ಯಡೇ ಪಲಾಯನ ಗಾಡಿ ಬಿಡಂದು ಜಾಲ್ಡ್ ಗೊಬ್ಬೊಂದು ಇಪ್ಪೆ ಕುಲ್ಲದು ಬಿಡ್ಲಿ ಬಾಬಾ ಕುಲ್ಲದು ಬಿಡ್ಲೆ ಗಾಡಿ ಕುಲ್ಲೊಂದು ಬಿಡ್ರ ಪುಜ್ಜಿ ಗಾಡಿ ಕಾರ್ ఎక్కుజ్ಜಿ ಕೋಡಿಗೆ ಹಾಪುಂಡು ಬಾಬಾ ಪಪ್ಪನ್ ಲೆಪ್ಲೆ ಪಪ್ಪನ್ ಬಿಡ್ರಲ್ಲೇ ಗಾಡಿ ಪಪ್ಪ ಬೇಲಂಡಿಗೆ ಗಾಡಿ ಬಿಡ್ಲೆ ಗಾಡಿ ಗೊಬ್ಬಲೇರು